ತುಳು ಬಾಂಧವೆರೆಗು ಎನ್ನ ಮೋಕೆದಿಂಜಿ ಸೊಲ್ಮೆಲು ಯಾನ್ನಿಗಲ್ಲ ಮೋಕೆದ ಧನ್ಯಡಿ ಶೆಟ್ಟಿ ಮುದರಂಗಡಿ. ಪರಶುರಾಮನ ಈ ಪುಣ್ಯಭೂಮಿ ತುಳುನಾಡೆಡು ಬಬ್ಬು ಸ್ವಾಮಿಗು ದೈವರಾಜ್ಯ ಪಟ್ಟ ಎಂಚತಿಕಂಡು ಸಾರಮಾನಿ ದೈವಲೆಗು ಬಬ್ಬು ಎಂಚ ರಾಜೆ ಆಯರು ಪಂದು ನಮ ಗತ್ತದ ನಾಡು ವಿಡಿಯೋದ ಮೂಲಕ ತೆರೆಯೋನುಗ. ತುಳುನಾಡ ರಾಜನ್ ದೈವಲು ಆಯಿನ ಜುಮಾದಿ ಜಾರಂದಾಯೆ ಮೈಸಂದಾಯೆ ಕೊಡಮಂದಾಯೆ ಅಂಚೆನೆ ಪರಿವಾರ ದೈವಲು ಒಟ್ಟುಗಾದು ಗಂಗೆ ಸ್ನಾನ ಮೀಯರೆಗು ಪೋಪಿನ ಪೊರ್ತುಡು ಅಬ್ಬರದ ಬೊಬ್ಬರಿಯೇ ಮಲ್ಲ ದೈವ ಆವಡು ಪಂದು ಗಟ್ಟಗೊಂಜಿ ಕಾರು ಸಮುದ್ರಗೊಂಜಿ ಕಾರದೀದು ಉಂತುವೆ. ಅಪಗ ರಾಜನ್ ದೈವಲು ಪನ್ಪೆರು ದಾದ ಬೊಬ್ಬರಿಯ ಎಂಕುಲು ಗಂಗೆ ಸ್ನಾನ ಮೀಯರೆಗು ಪೋಪಿನ ಪೊರ್ತುಡು ಈ ಗಟ್ಟಗೊಂಜಿ ಕಾರು ಸಮುದ್ರಗೊಂಜಿ ಕಾರದೀದು ಉಂತುದ ಎಂಕಲೆಗು ಗಂಗೆ ಸ್ನಾನ ಮೀಯರೆಗು ಬುಡು ಪಂದು ಕೇನುವೆರು. ಅಬ್ಬರದ ಬೊಬ್ಬರಿಯೆ ಪನ್ಪೆರು ಯಾನು ಬುಡುಪುಜಿ ನಿಗಲೆಗು ಗಂಗೆ ಸ್ನಾನ ಮೀಯರಿಗು ಇತ್ತುಂಡ ಎನ್ನ ಕಾರ್ದಡಿಟು ಪೋಲೆ ಪಂದು ಪನ್ಪೆರು. ರಾಜನ್ ದೈವಲು ಪನ್ಪೆರು ಎಂಕುಲು ರಾಜನ್ ದೈವಲು ನಿನ್ನ ಕಾರ್ದಡಿಟು ಎಂಚ ಪೋಪಿನಿ ಎಂಕುಲು ಎಲ್ಯ ದೈವಲು ಅತ್ತು ಪನ್ಪೆರು. ಅಪಗ ಬೊಬ್ಬರಿಯೇ ಅಬ್ಬರೊಡೆ ನಿಗುಲು ಎನಡ್ದು ಮಲ್ಲ ದೈವ ಆದಿತ್ತುಂಡ ಎನ್ನ ಕಾರಿಗೆತ್ತದು ಗಂಗೆ ಸ್ನಾನ ಮೀಯರಿಗು ಪೋಲೆ ಇಜಿಂಡ ಎನ್ನ ಕಾರ್ದಡಿಟು ಪೋಲೆ ಪಂದು ಪನ್ಪೆರು. ಅಪಗ ರಾಜನ್ ದೈವಲು ಬೊಬ್ಬರಿಯನ ಕಾರಿಗೆಪ್ಪರೆಗು ಏತು ಪ್ರಯತ್ನ ಮಂತುಂಡಲ ಕಾರಿಗೆಪ್ಪರೆಗು ಸಾಧ್ಯ ಆವಂದ ಸೋತು ಪೋಪೆರು. ಇಂಚಿಡ್ದು ಕಾರಿಗೆಪ್ಪರೆಗ್ಲ ಆವಂದ ಗಂಗೆ ಸ್ನಾನ ಮೀಯರೆಗ್ಲ ಆವಂದ ಒಂಜಿ ಬದಿಟ್ಟು ಒಂತುದಿಪ್ಪುನಗ ಆ ಸಾದಿಡು ಭಗವಾನ್ ಬಬ್ಬು ಸ್ವಾಮಿ ಬರ್ಪೆರು. ಎಂಕಲ್ನ ಪಿರ ಒಂಜಿ ಮಲ್ಲ ಶಕ್ತಿ ಬರೊಂದುಲ್ಲೆ ಪಂದು ಜುಮಾದಿ ಪನ್ಪೆರು. ಅಪಗ ರಾಜನ್ ದೈವಲು ಬಬ್ಬು ಸ್ವಾಮಿಡ ದೂರು ಕೊರ್ಪೆರು. ಬಬ್ಬು ಸ್ವಾಮಿ ಪೋದು ಬೊಬ್ಬರಿಯಡ ಕೇನುವೆರು. ದಾದ ಬೊಬ್ಬರಿಯ ದಾದ ಮಂತೊಂದುಲ್ಲ ದಾಯಗಿಂಚ ಉಂತುದ ರಾಜನ್ ದೈವಲೆಗು ಗಂಗೆ ಸ್ನಾನ ಮೀಯರೆಗು ಸಾದಿ ಬುಡ್ಲ ದೀತಿನ ಕಾರನು ಪಿರಗೆಪ್ಪುಲಾ ಪಂದು ಪನ್ನಗ ಅಬ್ಬರದ ಬೊಬ್ಬರಿಯೇ ಕಾರಿಗೆಪ್ಪುಜಿ ಪನ್ಪೆರು. ಗಂಗೆ ಸ್ನಾನ ಮೀಯರಿಗು ಇತ್ತುಂಡ ಎನ್ನ ಕಾರ್ದಡಿಟು ಪೋವಡು ಪನ್ಪೆರು. ಬೊಬ್ಬರಿಯಡ ಶಾಂತಿ ರೂಪೊಡು ಬಬ್ಬು ಸ್ವಾಮಿ ಏತು ಸಾರಿ ಪಂಡಲ ಬೊಬ್ಬರಿಯೇ ದೀತಿನ ಕಾರನು ಪಿರಗೆಪ್ಪುಜೆ. ಅಪಗ ಬಬ್ಬು ಸ್ವಾಮಿ ಈ ಕಾರಿಗೆತ್ತುಜಿಡ ಎನ್ನ ಉಗ್ರ ರೂಪನು ತೂವಡಾವು ಪನ್ಪೆರು. ಇಂಚಾದಿಪ್ಪುನಗ ಅಬ್ಬರದ ಬೊಬ್ಬರಿಯೇ ಬಬ್ಬುನ ಶಾಂತದ ಪಾತರೆ ಕೇನಂದೆ ನಿನ್ನ ಉಗ್ರ ರೂಪನು ತೊಜಪಾಲ ಈ ಎನಡ್ದು ಮಲ್ಲ ದೈವ ಆದಿತ್ತುಂಡ ಎನ್ನ ಕಾರಿಗೆಪ್ಪುಲ ಪನ್ಪೆರು. ಶಾಂತರೂಪಿಯಾಯಿನ ಬಬ್ಬು ಸ್ವಾಮಿ ಕಾಳರಾಯೆ ಜಟಾರಾಯೆ ಕೆಂಚಿರಾಯೆ ಪನ್ಪಿನ ಮೂಜಿ ಉಗ್ರ ರೂಪನು ಗೆತೊಂದು ಅಬ್ಬರದ ಬೊಬ್ಬರಿಯನ ಕಾರು ಕರ್ತದು ರಾಜನ್ ದೈವಲೆಗು ಗಂಗೆ ಸ್ನಾನ ಮೀಯರೆಗು ತಾಜಿಮಂತು ಕೊರ್ಪೆರು. ಸಂತೋಷವಾಯಿನ ರಾಜನ್ ದೈವಲು ಬಬ್ಬು ಎಂಕಲೆ ಗೆರೆಗ್ಲ ಆವಂದಿನ ಬೇಲೆನು ಈ ಮಲ್ತ ಈ ಎಂಕಲೆಡ್ದು ಮಲ್ಲ ಶಕ್ತಿ ಪಂದು ಗೊತ್ತಾಂಡು ನನ ತುಳುನಾಡ ಸಾರ ದೈವಲೆಗು ರಾಜೆ ದೈವರಾಜೆ ಬಬ್ಬು ಸ್ವಾಮಿಯಾದು ಮೆರೆಯೊಂದು ಬಲ ಪಂದು ರಾಜನ್ ದೈವಲು ಗಂಗೆ ಮೀಯರೆಗು ಪೋಪೆರು. ಇಂಚ ಬಬ್ಬು ಸ್ವಾಮಿ ದೇವೆರೆಡ್ದು ಒಂಜಿ ಮುಟ್ಟು ತಿರ್ತು ದೈವಲೆಡ್ದು ಒಂಜಿ ಮುಟ್ಟು ಮಿತ್ತಾದು ಮಾತಾ ದೈವಲೆಡ್ದು ಬಲಿಷ್ಠ ಆದು ದೈವರಾಜೆ ಕೋರ್ದಬ್ಬು ಆದು ಮೆರೆಯೊಂದು ಬರ್ಪೆರು. ಇನಿತ ವಿಡಿಯೋ ನಿಗಲಿಗೆ ಇಷ್ಟ ಆವು ಎನ್ನುವೆ. ಬಬ್ಬುನ ಕಾರ್ನಿಕಡು ಒಂಜಾಯಿನ ದೇವಸ್ಥಾನದ ಬಗ್ಗೆ ಎನ್ನ ಕುಡುಂಜಿ ವಿಡಿಯೋಡು ಪನ್ಪೆ. ಪ್ಲೀಸ್ ಐಕೋಸ್ಕರ ಎನ್ನ ಯೂಟ್ಯೂಬ್ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಲೈಕ್ ಕೊರ್ಲೆ ಅಂಚೆನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ಗೂ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು. ಜೈ ತುಳುನಾಡು.